ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/5/26 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಬಾಬಾ ನಿಕುಲು ಜೋಕ್ಲಿನ್ ತಮ್ಮ ಸಮಾನ ಮಹಿಮಾ ಯೋಗ್ಯಾದ ಮಲ್ಪೆರಬೈತಿರು. ಓ ಬಾಬನ ಮಹಿಮೆಯುಂಡೋ ಐ ನಿಕುಲಿತ್ತೆ ಧಾರಣೆ ಮಲ್ತೋನರು. ಪ್ರಶ್ನೆ: ಭಕ್ತಿ ಮಾರ್ಗೋಡು ಪರಮಾತ್ಮ ಪ್ರಿಯತಮನ್ ಪೂರ್ಣ ತಿರಿಯೋಣಂದಿತ್ತಂಡಲ ಸಹ ವಾ ಶಬ್ದನು ಮಸ್ತ್ ಪ್ರೀತಿರ್ದು ಪನ್ಪೇರು ಬೊಕ್ಕ ನೆನಪು ಮನ್ಪೇರು. ಉತ್ತರ: ಮಸ್ತ್ ಪ್ರೀತಿರ್ದು ಪನ್ಪೇರು ಬೊಕ್ಕ ನೆನಪು ಮನ್ಪೇರು. ಹೇ ಪ್ರಿಯತಮನೇ, ಈರ್ ಬತ್ತರಡ ಇಂಕುಲು ಕೇವಲ ಇರೇನೆ ನೆನಪು ಮಲ್ಪ ಬೊಕ್ಕ ಮಾತಿರ್ದಲ ಬುದ್ಧಿಯೋಗೊಂದೇತದು ಈರ್ನೊಟ್ಟಿಗೆನೆ ಜೋಡಣೆ ಮಲ್ಪ. ಈತೆ ಬಾಬಾ ತಿರುಪೇರು ಜೋಕ್ಲೆ ಯಾನ್ ಬೈದೆ ಐದವರ ಆತ್ಮಾಭಿಮಾನಿಯಲೆ ನಿಖಲ್ನ ಸುರೂತ ಕರ್ತವ್ಯದುಂಡು ಬಾಬಾನು ಪ್ರೀತಿರ್ದು ನೆನಪು ಮಲ್ಪನು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೀವಾತ್ಮಗೂ ಪರಂಪಿತ ಪರಮಾತ್ಮ ಕುಳಿದು ತಿರುಪೇರು. ಯಾನ್ ಸಾಧಾರಣ ವೃದ್ಧನ ಶರೀರಡು ಬರ್ಪೆ ಬತ್ತದ ಮಸ್ತ್ ಜೋಕ್ಲೆಗೆ ತಿರುಪಿ ಓದವೆ. ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣ ಜೋಕ್ಲೆಗೆ ತಿರುಪವೆ. ಅವಶ್ಯವಾದ ಮೋನದ ಮೂಲಕನೇ ತಿರುಪವೆ. ಬೇತೇರಿಗ್ಲ ತಿರುಪವರು ಪನ್ಪೇರು ಜೋಕುಲೆ ನಿಕುಲು ಏನನು ಭಕ್ತಿ ಮಾರ್ಗೋಡು ಹೇ ಪತಿತ ಪಾವನ ಪಂದು ಲೆತ್ತೊಂದು ಬೈದರು. ಭಾರತ ಅಂಚನೆ ಇಡೀ ಪ್ರಪಂಚಡು ಮಾತಿರ್ಲಪ್ಪೇರು. ಭಾರತನೇ ಪಾವನಾದಿತ್ತಂದು ಒರಿನ ಮಾತಿರ್ಲ ಶಾಂತಿಧಾಮಡಿತ್ತೇರು. ಜೋಕ್ಲೆಗಿಂದು ಸ್ಮೃತಿ ಪಡು ಸತ್ಯ ತ್ರೇತಯುಗ ಪಂದು ಒಯ್ಕು ಪನೊಡಾಪನು. ದ್ವಾಪರ ಕಲಿಯುಗ ಪಂದು ಒಯ್ಕು ಪನೊಡಾಪನು. ಐಟ್ ಏರಿಯರು ರಾಜ್ಯ ಮಲ್ತೊಂದಿತ್ತೇರು ಪಂದು ನಿಕುಲ್ನ ಬುದ್ಧಿಡು ಸಂಪೂರ್ಣ ಜ್ಞಾನ ಮುಂದು. ಎಂಚ ಬಾಬಗ್ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು ಅಂಚೆನೆ ನಿಕಲ್ನ ಬುದ್ಧಿಡ್ಲ ಉಂಡು. ಬಾಬಾವ ಜ್ಞಾನನು ಕೊರ್ಪೇರೋ ಅವು ಜೋಕ್ಲೆಡ್ಲ ಅವಶ್ಯವಾದಕ್ಕುಂಡು. ಬಾಬಾ ಬತ್ತದ ಜೋಕ್ಲೆನು ತಮ್ಮ ಸಮಾನಾದ ಮಲ್ಪೇರು. ಏತು ಬಾಬನ ಮಹಿಮೆಯುಂಡೋ ಆತ ಜೋಕ್ಲೆಗ್ಲ ಉಂಡು. ಬಾಬಾ ಜೋಕ್ಲೆನು ಹೆಚ್ಚ ಮಹಿಮಾವಂತರಾದ ಮಲ್ಪೇರು. ಸದಾ ತೆರಿಯೋನ್ಲೆ ಶಿವಬಾಬಾ ಬೇರ್ನ ಮೂಲಕ ಕಲ್ಪವೇರು. ಆತ್ಮನೆ ಒಂಜಿ ನನ್ನೊಟ್ಟಿಗೆ ಪಂಡ ಒರಿ ನನ್ನೊರನೊಟ್ಟಿಗೆ ಪಾತೆರುಂಡು ಆಂಡ ಮನುಷ್ಯರು ದೇಹಾಭಿಮಾನ್ಯ ದುಪ್ಪುನ ಕಾರಣ ಇಂಚನಕ್ಕಲು ಓದವಿರು ಪಂದು ಪನ್ಪೇರು. ವಾಸ್ತವಡು ಮಾತಲ್ನ ಮಲ್ಪನ ಆತ್ಮನೇ ಅದೊಂಡು. ಆತ್ಮನೇ ಪಾತ್ರನ ಅಭಿನಯ ಮಲ್ಪುಂಡು. ಈತ ದೇಹಿ ಅಭಿಮಾನಿ ಅವಡಾಪುಂಡು. ಗಡಿ ಗಡಿ ನಿಕ್ಲೇನು ಆತ್ಮ ಬಂದ ತಿಳಿಯುಂಡಾಪುಂಡು. ಓಡೆ ಮುಟ್ಟ ನಿಕ್ಲೇನು ಆತ್ಮ ಬಂದ ತಿರಿವುಚರು ಅಡೆ ಮುಟ್ಟಗ್ಲ ಬಾಬಾನ ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ ಮರದಿದ್ದು ಬೋಪೇರು. ನಿಗುಲು ಏರ್ನ ಜೋಕ್ಲಾದುಲ್ಲರು ಪಂದ ನಿಕ್ಲೇನು ಕೇರ್ನಾಗ ಎಂಕ್ಲು ಶಿವಬಾಬಾನ ಜೋಕ್ಲಾದುಲ್ಲ ಪಂದ ಪನ್ಪೇರು. ವಿಸಿಟರ್ ಬುಕ್ ಕುಡ್ಲ ಬರೆಯುಡಾಪನು ನಿಕ್ಲ ಅಪ್ಪ ಏರು. ಈತೆ ಕೂಟಲೆ ದೇಹದ ಬಾಬಾ ಅಪ್ಪನ ಪುದರ್ನು ತಿರುಪವೇರು ಎಡ್ಡೆವು. ಈತೆ ಆತ್ಮದ ಅಪ್ಪ ಪುದರ್ನು ತಿರುಪಲೆ. ಅಪ್ಪ ಕೆಲವರು ಕೃಷ್ಣನ ಕೆಲವರು ಹನುಮಂತನ ಪುದರ್ನು ಬರಪೇರು. ಕೆಲವರು ಎಂಕ್ಲೆ ಗೊತ್ತಿಜ್ಜೆ ಬಂದು ಬರಪೇರು. ಅರೆ ನಿಕಲು ಲೌಕಿಕ ಅಪ್ಪನು ತಿರಿಯೊಂದರು ಬೊಕ್ಕ ಪಾರಲೌಕಿಕ ಅಪ್ಪ ಏರೆ ನಿಕಲು ಏಪಲ ದುಕ್ಕೋಡ್ ನೆನಪು ಮಲ್ಪರು ಅರಣೆ ತೆರೆಯೊಂದು ಜರೆ. ಹೇ ಭಗವಂತ ದಯದೋಜ್ಪಲೆ. ಹೇ ಭಗವಂತ ಒಂಜಿ ಬಾಲೆನು ಕೊರ್ಲೆ ಬಂದು ನಟ್ಟು ಇರತ್ತೆ. ಈತೆ ಬಾಬಾ ಮಸ್ತ್ ಸಹಜ ಪಾತೆ ಅಂತ ತೆರಿಪವರು. ನಿಕಲು ದೇಹಾಭಿಮಾನ್ಯ ದುಪ್ಪರು ಐನರ್ದವರ ಬಾಬನ ಆಸ್ತಿದ ನಶೆ ಏರುಚಿ. ನಿಕ್ಲೆಗಂತೂ ಮಸ್ತ್ ನಶೆ ಇರುಂಡು. ಭಕ್ತಿ ಮಲ್ಪು ನಾವು ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪೆರಗಾದು. ಯಜ್ಞ ತಪ ದಾನ ಪುಣ್ಯ ಅಂಚಿನೇನು ಮಲ್ಪುನ ಮಾತಲ ಭಕ್ತಿಯದುಂಡು.
ಮಾತೆರ್ಲ ಓರಿ ಭಗವಂತನ ನೆನಪು ಮಲ್ಪೇರು. ಬಾಬಾ ತೆರಿಪೇರಿಯನು ನಿಖಲ್ನ ಪತಿಯರಿಗಳ ಪತಿ ಅಪ್ಪಗಳ ಅಪ್ಪ ಅದುಲ್ಲೆ ಮಾತಪ್ಪ ಭಗವಂತನ ಅವಶ್ಯವಾದ ನೆನಪು ಮಲ್ಪೇರು. ಆತ್ಮನೇ ನೆನಪು ಮಲ್ಪೇರು. ಬ್ರುಕುಟಿದ ಮಧ್ಯುಡು ಮೆನ್ಕುನ ನಕ್ಷತ್ರ ಬಂದು ಫಲೆ ಪನ್ಪೇರು ಅಂಡ ಅರ್ಥನು ತೆರಿಯಂದೆ ಅಂಚನೆ ಪಣದು ಬಿಡ್ಪೇರು. ರಹಸ್ಯ ದಾಲ ಗೊತ್ತಿಜಿ ನಿಖಲ ಆತ್ಮನೆ ತೆರಿಯೊಂದಿಜಿ ಬಂದಿತ್ತಂಡ ಆತ್ಮದ ಅಪ್ಪನೆ ಎಂಚೆ ತೆರಿಯುವರು. ಸಾಕ್ಷಾತ್ಕಾರವಂತೂ ಭಕ್ತಿ ಮಾರ್ಗದ ತುಪ್ಪಡು ಭಕ್ತಿ ಮಾರ್ಗಡು ಪೂಜೆಗಾದು ಮಲ್ಲ ಮಲ್ಲ ಲಿಂಗನು ದಿವನರು ದೇಪಂಡ ಒಂಜಿ ವೇಳೆ ಬಿಂದುದ ರೂಪನು ತುಯ್ಯರ್ಡ ಏರು ತೆರೆಯುವಂದ್ರೆ ಸಾಧ್ಯ. ಇದು ಮಸ್ತ್ ಸೂಕ್ಷ್ಮ ಪಾತ್ರದೊಂದು ಪರಮಾತ್ಮಗ ಅಖಂಡ ಜ್ಯೋತಿ ಸ್ವರೂಪ ಬಂದು ಪನ್ಪೇರು. ಅರೆಗ್ ಮಸ್ತ್ ಮಲ್ಲ ರೂಪ ಉಂಡು ಬಂದು ಮನುಷ್ಯರು ಪನ್ಪೇರು. ಬ್ರಹ್ಮ ಸಮಾಜದಕ್ಕಲು ಜ್ಯೋತಿನ ಪರಮಾತ್ಮ ಬಂದು ಪನ್ಪೇರು. ಪರಂಪಿತ ಪರಮಾತ್ಮೆ ಬಿಂದು ಅದುಲ್ಲೇರು ಬಂದು ಪ್ರಪಂಚುಡಿ ಇರಲು ಗೊತ್ತಿಚ್ಚು ಆಯ್ನದಾರ ಗೊಂದಲುಡಲ್ಲೇರು ಜೋಕುಲ ಸಹ ಪನ್ಪೇರು. ಬಾಬಾ ಏರು ನೆನ್ಪು ಮಲ್ಪನವು ಭಕ್ತಿಡು ಪರಮಾತ್ಮೆ ಮಲ್ಲಲಿಂಗ ರೂಪಡುಲ್ಲೇರು ಬಂದು ಎಂಕ್ಳು ಕೇಂದ್ರ ಇತೆ ಬಿಂದುನು ಎಂಚ ನೆನಪು ಮಲ್ಪನವು. ಬಾಬಾ ತೆರಿಪೇರೇ ನಿಗ್ಲ ಆತ್ಮ ಬಿಂದು ಅದುಲ್ಲರು ಯಾಲ್ನ ಬಿಂದು ಅದುಲ್ಲೆ ಆತ್ಮನು ಲೆಪ್ಪವಿರು ಆಯ್ದವರ ಅವಶ್ಯವಾದ ಮುಲ್ಪನೆ ಬತ್ತದು ಕೊಲ್ಲುವರು. ಭಕ್ತಿ ಮಾರ್ಗಡುವ ಸಾಕ್ಷಾತ್ಕಾರ ಇಂಚಿನ ಆಪುಂಡು ಅವು ಮಾತಲ ಭಕ್ತಿಯಾದುಂಡು. ಭಕ್ತಿನ ಸಹ ಒರಿಯಗೆ ಮಲ್ಪುಜೇರು ಮಸ್ತು ಜನನು ಭಗವಂತ ಅದು ಮಲ್ತು ಬಿಡ್ತೇರು. ಭಕ್ತರು ಏರು ಭಕ್ತಿ ಮಲ್ಪು ಮಲ್ತೊಂದುಪ್ಪರೋ ಅಕಲೆಗೆ ಭಗವಂತೆ ಬಂದು ಎಂಚ ಪನ್ಪನು ಒಂಚು ವೇಳೆ ಪರಮಾತ್ಮ ಸರ್ವ್ಯಾಪಿ ಬಂದು ಪನ್ಪನಂಡ ಕೂಡ ಏರ್ನ ಭಕ್ತಿ ಮಲ್ಪೇರು. ಐಟ್ಲ ಭಿನ್ನ ಭಿನ್ನ ಪ್ರಕಾರದ ಭಕ್ತಿ ಮಲ್ಪೇರು. ಬಾಬಾ ತಿರುಪೇರು ಜೋಕ್ಲೆ ಎಂಕುಲು ನಲ್ಲ ಮಸ್ತ್ ವರ್ಷಲು ಜೀವನ ಮಲ್ಪ ಬಂದತೇನು ನೋಡ್ಚಿ ಇತೆ ಸಮಯ ಮಸ್ತ್ ಕೈತಲ ಒಂದು ಪೋಂದುಂಡು ನಿಶ್ಚಯ ಒಂದು ದಿವಡಾಪುಂಡು. ಬಾಬಾ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪ ಓಡಾಪುಂಡು. ಯಾನ್ ಬೇರ್ನ ಮೂಲಕ ನಿಕ್ಲಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ರಹಸ್ಯ ತಿರುಪೇ ಬಂದು ಸ್ವಯಂ ಬಾಬಾನೆ ಪನ್ಪೇರು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಬಂದು ಪನ್ಪೇರು ಅಂದ ಇಂದೇನು ತಿರಿಯೊಂದಿರು. ಹೊಸ ಪ್ರಪಂಚವು ವಿಷ್ಣುಪುರಿ ಬಂದು ಪನ್ನಡಾಪುಂಡು ಪಂಡ ವಿಷ್ಣುನ 2 ರೂಪಾಯಿನ ಲಕ್ಷ್ಮೀನಾರಾಯಣರು ರಾಜ್ಯ ಮಲ್ತೊಂದಿರ್ಲೇರು. ವಿಷ್ಣು ಏರು ಪನ್ಪನವ ಏರುಗಳ ತೆರಿಚಿ ನಿಖಿಲ್ ತೆರಿದನು ಈ ಬ್ರಹ್ಮ ಸರಸ್ವತಿ ವಿಷ್ಣುನ 2 ರೂಪ ಲಕ್ಷ್ಮೀನಾರಾಯಣ ಅದು ಪಾಲನೆ ಮಲ್ಪೇರು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ವಿಷ್ಣುಪುರಿ ಪಂಡ ಕೂಡ ಸ್ವರ್ಗದ ಪಾಲನೆ ಮಲ್ಪೇರು. ನಿಖಲ ಬುದ್ಧಿಡು ಬರೋಡಾಪುಂಡು ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೇರು. ಆರೆ ಡ್ರಾಮದ ಆದಿ ಮಧ್ಯ ಅಂತ್ಯವನ್ನು ತೆರೆಯೊಂದಿರು ಆರೆ ಪತಿತ ಪಾವನ ಆದುಲ್ಲೇರು. ಆ ಬಾಬಾನ ಕರ್ತವ್ಯನೇ ನಿಖಲ್ನ ಕರ್ತವ್ಯ ಆದುಂಡು ನಿಖಲ ಸಹ ಪತಿತರದು ಪಾವನಾದ ಮಲ್ಪರು. ಪ್ರಪಂಚಡು ಒರಿ ಬಾಬಾಗೆ 3-4 ಜನ ಜೋಕ್ಲಿತ್ತೆರಡ ಅಕ್ಲಡ ಕೆಲವರು ಮಸ್ತ್ ಎಡ್ಡೆ ಉದ್ಯೋಗಡುಪ್ಪೇರು ನಲ್ಲ ಕೆಲವರು ಮಸ್ತ್ ಕನಿಷ್ಠ ಮಟ್ಟಡುಪ್ಪೇರು. ಮುಲ್ಪ ನಿಖಲಿಗೆ ಬಾಬಾ ಒಂಜೆ ಉದ್ಯೋಗವನ್ನು ಕಲ್ಪವಿರು ನಿಖಲು ಪತಿತೆರನ ಪಾವನಾದ ಮಲ್ಪುಲೆ ಮಾತೆರೆಗ್ಲೆ ಲಕ್ಷ ಕೊರ್ಲೆ ಶಿವಬಾಬಾ ತೆರಿಪೇರು ಏನ ನೆನಪು ಮಲ್ಪುಲೆ ಗೀತೆರು ಕೃಷ್ಣ ಭಗವಾನ್ ಬಂದ ಉಲ್ಟ ಬರುತ್ತೇರು. ನಿಖಲು ತೆರಿಪೋಡಾಪನು ಭಗವಂತೆ ನಿರಾಕಾರ ಪುನರ್ಜನ್ಮ ರಹಿತ ಆದುಲ್ಲೇರು. ಕೇವಲ ಇಂದೇ ತಪ್ಪಾದೊಂದು ಬಿತ್ತ ನಿಖಲು ಜೋಕ್ಲು ಕೃಷ್ಣಪುರಿಕು ಮಾಲೀಕ ಆದುಲ್ಲರು. ಕೆಲವರು ರಾಜಧಾನಿಡು ಬರ್ಪೇರು ಕೆಲವರು ಪ್ರಜೆಕ್ಲೆಡ್ ಬರ್ಪೇರು. ಕೃಷ್ಣಪುರಿ ಬಂದು ಪನ್ನೋಡಾಪುಂಡು ತೇಪಂಡ ಕೃಷ್ಣ ಮಾತೆರೆಗ್ಲ ಪ್ರಿಯ ಆದುಲ್ಲೇರು ಜೋಕ್ಲು ಪ್ರಿಯ ಆದುಪ್ಪೇರತ್ತೆ. ಜೋಕ್ಲೆಗ್ಲ ಸಹ ಅಪ್ಪ ಅಮ್ಮನೊಟ್ಟಿಗೆ ಪ್ರೀತಿ ಉಂಡಾದುಪ್ಪಡು. ಈತ ಬಾಬಾ ತಿರುಪೇರು ನಿಕ್ಲು ನಿಕ್ಲೇನು ಶರೀರ ಬಂದ ತೆನೆಯೊನಚಿ ಪದೇ ಪದೇ ನಿಕ್ಲೇನು ಆತ್ಮ ನಿಶ್ಚಯ ಮಲ್ತೊಂಡೆ. ಆತ್ಮಾಭಿಮಾನಿಯಾದ ಬಾಬಾ ನಿರಾಕಾರಿಯಾದುಲ್ಲೇರು ತಿರುಪೇರೆಗಾದ ಮುಲ್ಪನೆ ಶರೀರ ತೆತ್ತೊಂಡಾಪುಂಡು. ಶರೀರ ಇಜ್ಜನ್ ತಿರುಪೇರೆ ಸಾಧ್ಯ ಇಜ್ಜಿ ನಿಗಲೆಗಂತೂ ನಿಕ್ಲನವೇ ಆಯ್ನ ಶರೀರ ಉಂಟಾಂಡ ಬಾಬಾ ಈ ಶರೀರನು ಲೋನಾದ ತೆತ್ತೊನರು ಪಾಕಿಂದಿಟ್ಟು ಪ್ರೇರಣೆದ ಪಾತೆರೆ ಇಜ್ಜಿ ಸ್ವಯಂ ಬಾಬನ ತಿರುಪೇರು ಯಾನಿ ಶರೀರ ಧಾರಣೆ ಮಲ್ತದ್ದು ಜೋಕ್ಲಿಗೆ ಓದವೆ. ದೇಪಣ್ಣ ನಿಕ್ಲ ಆತ್ಮ ಇತ್ತೆ ತಮೋ ಪ್ರಧಾನ ಆದ ಬರ್ತಾರೆ ಕೂಡ ಸತ್ವ ಪ್ರಧಾನ ಆದ ಮಲ್ಪೋಡಾಪನು ಪತಿತ ಪಾವನ ಬಲೆ ಬಂದ ಪನ್ಪೇರು ಅಂಡ ಅರ್ಥನು ತೆರೆಯೊಂದಿರು.
ಬಾಬಾ ಎಂಚ ಬತ್ತದ ಪಾವನಾದ ಮಲ್ಪೇರು ಪನ್ಪೆ ನಿಕ್ಲಿತ್ತ ತಿರಿಯುಂದರು. ಇನ್ನು ಸಹ ನಿಕ್ಲೆ ತೆರೆದನ್ನು ಸತ್ಯಗೊಟ್ಟು ಕೇವಲ ಎಂಕಲವೇ ಎಲ್ಯ ಭ್ರಕ್ಷಪ್ಪುಂಡು ನಿಕ್ಲು ಸೊರ್ಗುಡು ಪೋಪರ್ ಬಾಕಿ ವಾ ಇದೊಂಜಿ ಕಂಡಲುಂಡೋ ಐತ ಪುದರ್ ಗುರುತುಲ ಪೂಜಿ ಭಾರತ ಕಂಡನೆ ಸ್ವರ್ಗವಾಪುಂಡು ಪರಂಪಿತ ಪರಮಾತ್ಮೆ ಬತ್ತು ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು ಈತ ನರಕವಾದುಂಡು ಭಾರತ ಕಂಡನೆ ಪ್ರಾಚೀನವಾದುಂಡು ಒಲ್ಪ ದೇವತನ ರಾಜ್ಯಪ್ಪುಂಡು ಇತ್ತೆ ಇಚ್ಚಿ ಮುಲ್ಪಾಕಲ್ನ ಮಂದಿರಳುಂಡು ಚಿತ್ರಳುಂಡು ಆಯ್ನಿರ್ದವರ ಭಾರತದನೆ ಪಾತ್ರ ಇದು ಹೂವೇ ಭಾರತವಾಸಿನ ಬುದ್ಧಿರು ಬರಪುಜಿ ಭಾರತ ಸ್ವರ್ಗವಾದಿತ್ತು ನಿತ್ಯ ಲಕ್ಷ್ಮೀನಾರಾಯಣರ ಮಾಲಿಕಾದುಲ್ಲಿರು ಬೊಕ್ಕವ್ವೆ ಖಂಡೆಜ್ಜನ್ರು ಇತ್ತೆಂತು ಮಸ್ತ್ ಧರ್ಮೋಲ್ ಬತ್ತು ಹುಡ್ತರು ಭಾರತವಾಸಿಲು ಧರ್ಮ ಭ್ರಷ್ಟಿರು ಕರ್ಮ ಭ್ರಷ್ಟಾದ ಬುಡ್ತಿರು ಕೃಷ್ಣಗ ಶ್ಯಾಮ ಸುಂದರ ಬಂದು ಪಂತಿರು ಅಂಡ ಅರ್ಥವನ್ನು ತೆರೆಯೊಂದು ಜೇರು ಅವಶ್ಯವಾದ ಬೇರೆ ಕಪ್ಪಾದುಲ್ಲಿರತ್ತೆ ಕೃಷ್ಣಗ ಸರ್ಪ ತುಚ್ಚಿಲು ಐನರ್ದವರ ಕಪ್ಪಾದ ಬುಡಿಯರು ಬಂದು ಪನ್ಪೇರು ಕೃಷ್ಣ ಅಂತೂ ಸತ್ಯೋಗತ ರಾಜಕುಮಾರ ಆದುಲ್ಲೆ ಐದವರ ಇಂಚ ಕಪ್ಪಾದ ಬುಡಿಯರು ನಿಗ್ಲಿತೆ ಈ ಪಾತ್ರನ ತೆರೆಯೊಂದರು ಕೃಷ್ಣನ ಅಪ್ಪ ಅಮ್ಮಲ ಸಹ ಐತೆ ಓದೊಂದುಲ್ಲೇರು ಅಪ್ಪ ಅಮ್ಮರ್ದಲ ಶ್ರೀಕೃಷ್ಣ ಉತ್ತಮ ಬಂದ ಗಾಯನ ಉಂಡು ಅಪ್ಪ ಅಮ್ಮನ ಪುದರಿಜ್ಜಿ ಇಜ್ಜಂದಿತ್ತನ್ನವ ಅಪ್ಪ ಅಮ್ಮರ್ದು ಇಂಚಿನ ಬಾಲೆ ಜನ್ಮ ಪಡೆಯಲು ಆ ಅಪ್ಪ ಅಮ್ಮಲ ಸಹ ಏತು ಪ್ರಿಯಾದು ಪೋಡು ಅಂಡ ಎಜ್ಜಿ ಮಹಿಮೆ ಮಾತಲ ರಾಧೆ ಕೃಷ್ಣಗೆ ಉಂಡು ಅಕಲ್ನ ಅಪ್ಪ ಅಮ್ಮಗ ಇಂಚಿನ ಹೆಜ್ಜಿ ನಿಕ್ಲ ಬುದ್ಧಿದ ಜ್ಞಾನ ಉಂಡು ಜ್ಞಾನ ದಿನ ಭಕ್ತಿ ರಾತ್ರಿ ಅದುಂಡು ಅಂಧಕಾರ ರಾತ್ರಿಡು ಮನುಷ್ಯರು ತಿರುಗೊಂದುಪ್ಪೇರು ಇತ ನಿಕ್ಲು ಜೋಕ್ಲೆ ತೆರಿಪೋಡಾಪುಂಡು ಇಲ್ಲಲಿಪ್ಪಲೆ ಈ ಸೇವೆನು ಮಲ್ತೊಂದುಪ್ಪಲೆ ಏರ್ ಬತ್ತನ್ನಲೈನೇನು ತೆರಿಪಲೆ ನಿಕ್ಲು ಓರಿ ಪ್ರಿಯತಮಗೆ ಅರ್ಧ ಕಲ್ಪದ ಪ್ರಿಯತಮೆ ಆದುಳ್ಳರು ಭಕ್ತಿ ಮಾರ್ಗಡು ಮಾತೆಲ್ಲ ಅರೆ ನೆನಪು ಮಾಡ್ತೇರು ಐದವರ ಪ್ರಿಯತಮೆ ಆಗತ್ತೆ ಅಂಡ ಪ್ರಿಯತಮನ ಪೂರ್ಣ ತೆರಿಯೊಂದಿಸೇರು ಮಸ್ತ್ ಪ್ರೀತಿ ಇರ್ತದೆ ನೆನಪು ಮಾಡ್ಪೇರು ಹೇ ಪ್ರಿಯತಮೆ ನಿಕ್ ಈರ್ ಬತ್ತರಡ ಎಂಕುಲಿ ಕೇವಲ ಇರೇನೆ ನೆನಪು ಮಲ್ಪ ಬೊಕ್ಕ ಮಾತಿರದಲ್ಲ ಬುದ್ಧಿಯೋಗ ಒಂದೆತ್ತದ ಈರ್ನೊಟ್ಟಿಗೆ ಜ್ವರನೆ ಮಲ್ಪ ಇಂಚ ಪಣದುಪ್ಪಿರತ್ತೆ ಅಂಡ ಬಾಬಾರ್ದಿ ಎಂಕ್ಲಿಗೆ ವಾ ಆಸ್ತಿ ದಿಕ್ಕೊಂಡು ಪಂಟ್ ನಾವು ಎರೆಗಲ ತೆರೆದಿಸಿ ಈತ ಬಾಬಾ ತಿರುಪೇರು ನಿಕಲು ಆತ್ಮಾಭಿಮಾನಿ ಆದ ಬಾಬನು ನೆನಪು ಅನ್ಕೊ ನಾವು ನಿಕಲು ಜೋಕುಲಂ ಸುರುತ ಕರ್ತವ್ಯ ಆದುಂಡು ಮಗೆ ಏಪಲ ಅಪ್ಪನ ಬೊಕ್ಕ ಮಗಳು ಅಪ್ಪೇನು ನೆನಪು ಮಾಡ್ತಾರೆ ಜೊತೆಗಾರತೆ ಎಂಕಲ ಅಪ್ಪನ ಆಸ್ತಿಗೆ ಯಾನು ವರಸ್ತಾರಾದುಲ್ಲ ಬಂದು ಮಗೆ ತೆರುವೆನೆ ಅಂಡ ಮಗಲು ಈ ರೀತಿ ಪನ್ಪಿಚಾರು ಯಾನಂತೂ ಅಪ್ಪನ ಇಲ್ಲರ್ದು ಮಾಮನ ಇಲ್ಲದ ಪೋಡಾಕೊಂಡು ಬಂದು ಮಗಳು ತೆರೆಯುವಲ್ಲ ಇತ ನಿಖಲ್ ನಾವು ನಿರಾಕಾರ ಅವಕ್ಕ ಸಾಕಾರ ಅಪ್ಪನ ಇಲ್ಲಾದುಂಡು ಹೇ ಪರಂಪಿತ ಪರಮಾತ್ಮ ದಯ ತುಚ್ಪಲಿ ದುಃಖ ದೂರ ಮಾಡ್ತದೆ ಸುಖ ಕೊಡ್ಲಿ ಇಂಗ್ಲೇನು ಮುಕ್ತಾದ ಮನ್ಪ್ಲೆ ಎಂಗ್ಲಿಗೆ ಮಾರ್ಗದರ್ಶಕಾಲೆ ಬಂದು ಲೆಪ್ಪೇರು ಅಂಡಾಯ್ತ ಅರ್ಥನು ಮಲ್ಲ ಮಲ್ಲ ವಿದ್ವಾಂಸರು ಆಚಾರ್ಯರ ಸಹ ತೆರೆಯುಂದಿಸಿರು ಬಾಬಾ ಸರ್ವೇರ್ನ ಮುಕ್ತಿದಾತ ಆದುಳ್ಳೇರು ಆರೆ ಮಾತರ್ನೆಲ್ಲ ಕಲ್ಯಾಣಕಾರಿ ಆದುಳ್ಳೇರು ಬಾಕಿ ಮನುಷ್ಯರು ಅಕಲ್ನವೇ ಕಲ್ಯಾಣ ಮಲ್ತೊಂಡ ಸಾಧಿಸಿ ಐದವರ ಬೇತಕ್ಲಿಗೆ ದಾದ ಮಲ್ಪೇರು ಮುಲ್ಪ ಬಾಬಾ ತಿರುಪೇರಿಯಾನ ಗುಪ್ತವಾದ ವರ್ಪೆ ಖುದಾ ದೋಸ್ತನ ಕಥೆನ ಕೇಂದ್ರತೆ ಇಂದು ಕಲಿಯುಗ ಬೊಕ್ಕ ಸತ್ಯುಗತ ನಡುತ್ತ ಸೇತುವೆ ಆದುಂಡು ಆ ತೀರವನ್ನು ಸೇರುಡಾಪುಂಡು ಈತೆ ಖುದಾ ಬಾಬಲಾದುಳ್ಳೇರು ಜೊತೆಗಾರಲಾದುಳ್ಳೇರು ಮಾತಾಪಿತ ಶಿಕ್ಷಕನ ಪಾತ್ರನು ಅಭಿನಯ ಮಲ್ಪೇರು ಮುಲ್ಪಣಿಕಲಿಗೆ ಸಾಕ್ಷಾತ್ಕಾರ ಅಂಡ ಜಾದು ಬಂದು ಪಂಡು ಉಡ್ಪೇರು ಸಾಕ್ಷಾತ್ಕಾರ ಅಂತೂ ನವಧಾ ಭಕ್ತಿ ಮಲ್ಪನಕ್ಲಿಗೆ ಸದಾ ಸಹ ಆಪುಂಡು ಮಸ್ತ್ ತೀವ್ರ ಭಕ್ತಿ ರುಪ್ಪೇರು ದರ್ಶನ ಕೊರ್ಲೆ ಇಜ್ಜಂದಿತ್ತನೆಂಗ್ಲು ತರೇನು ತುಂಡು ಮಲ್ಪ ಬಂದು ಪಣ್ಣದ ಸಾಕ್ಷಾತ್ಕಾರ ಆಪುಂಡು ಐಕೆ ನವಧಾ ಭಕ್ತಿ ಬಂದ ಪನ್ನಡಾಪುಂಡು ಮುಲ್ಪ ನವಧಾ ಭಕ್ತಿದ ಪಾತಿರಿಸಿ ಇಲ್ಲಲ್ಲಿ ಕುಲ್ದಿತ್ತಲಕನೆ ಮಸ್ತ್ ಜನಕ್ಕೆ ಸಾಕ್ಷಾತ್ಕಾರ ಆದ ಕೊಟ್ಟು ದಿವ್ಯ ದೃಷ್ಟಿದ ಬೀಗದ ಕೈಯನ್ನ ಕೈತಲುಂಡು ಅರ್ಜುನಗ್ಲ ಸಹಾಯನ ದಿವ್ಯ ದೃಷ್ಟಿನ ಕೊರ್ತಾ ಇತ್ತೆ ಈ ವಿನಾಶ ತೂಲೆ ತನ್ನ ರಾಜ್ಯವನ್ನು ತೂಲೆ ಬಂದು ಇತ್ತೆ ಏನ ನೂರಿ ನೆನಪು ಮಾಡ್ತಾರ ನಿಕ್ಲು ಈ ರೀತಿಯ ಪರ ವಿಷ್ಣು ಈರು ಪನ್ಪ ನಿಕ್ಲು ಇತ್ತೆ ತೆರೆಯೊಂದರು ಮಂದಿರವನ್ನು ಕಟ್ಟವನವರು ನಿಕುಲೆ ತೆರೆಯೊಂದು ಪೂಜಾರು ವಿಷ್ಣುನ ಮೂಲಕ ಪಾಲನೆ ಅಪ್ಪನು 4 ಭುಜತ ಅರ್ಥನೆ ಆದುಂಡು 2 ಭುಜಕ್ಕಲು ಪುರುಷ ನಾವು 2 ಭುಜಕ್ಕಲು ಸ್ತ್ರೀ ನಾವು
విష్ణున 2 రూపులు లక్ష్మీనారాయణరాజుల్లి రండ ఎంచినల్ల తెరివునిచ్చారు. ಒಯ್ತ ಜ್ಞಾನಲ ಇಜ್ಜಿ ಶಿವ ಬಾಬನಾವಡು ವಿಷ್ಣುನದವಡು ಎಂಚಿನಲ ಗೊತ್ತಿಚ್ಚಿ ಸುರುಸುರುಕು ಬಾಬನ ಆಕರ್ಷಣೆ ಎತ್ತನು ಮಸ್ತ್ ಜನ ಬರೋದಿತ್ತರು. ಯಜ್ಞದ ಆದಿರು ಜಾಗ ಮಾತಲ ಜಿಂಜಿದು ಪೋಂದಿತ್ತನು. ಜಸ್ಟ್ ಮ್ಯಾಜಿಸ್ಟ್ರೇಟ್ಸ್ ಮಾತಲ ಬರೋದಿತ್ತರು. 5 ಒಕ್ಕ ವಿಕಾರದ ಲಡೈ ಶುರುವಾಂಡು ಜೋಕ್ಲ ಅಂದಿತ್ತಂಡ ಸೃಷ್ಟಿ ಎಂಚ ನಡಪುಂಡು ಇಂದಂತೂ ಸೃಷ್ಟಿನ ವೃದ್ಧಿ ಮಲ್ಪುನ ಕಾಯ್ದೆಯಾದಂಡು ಪಂದು ಮಸ್ತ್ ಪಂಡೇರು. ಭಗವನು ಅಚ್ಚ ಕಾಮ ಶತ್ರು ಆದಂಡು ಐತಮಿತ್ತೆ ಜಯ ಪಡೆಯುಡು ಪನ್ಪನ ಗೀತೆದ ಪಾತ್ರೆನ ಮರೆತು ಹೋಯಿರು. ಸ್ತ್ರೀ ಪುರುಷ 2 ಜನ ಒಟ್ಟಿಗೆ ಬತ್ತೆಲ್ಲ ಅಕ್ಲೆಗೆ ಜ್ಞಾನ ಕೊರ್ಲೆ ಒರಿಯಗೆ ಕೊರಚಿ ಬಂದು ಪಂಡ್ರೆಸರು ಮಾಡ್ತೇರು. 2 ಜನ ಬರ್ಪರತ್ತೆ 2 ಜನ ಒಟ್ಟಿಗೆ ಬತ್ತಂಡ ಸಹ ಒರಿ ಜ್ಞಾನನು ಎಡ್ಡೆ ತೀರುಣಿರು. ಕೆಲವರು ತೀರುಣಿಚಿರು. ಅದೃಷ್ಟು ಡಿಜ್ಜಿ ಬಂದಿತ್ತಂಡ ಇಂಚಿನ ಮಲ್ಪರೆ ಸಾಧ್ಯ. ಒರಿ ಹಂಸ ನನವರಿ ಕೊಕ್ಕರಿಯಾದ ಬಿಡುಪೇರು. ಮುಲ್ಪ ನಿಕ್ಲು ಬ್ರಾಹ್ಮಣರು ದೇವತೆರದಲ ಉತ್ತಮಾದುಲ್ಲರು. ನಿಕ್ಲಿಗೆ ತೆರಿದ ನಿಕ್ಲು ಈಶ್ವರಿ ಸಂತಾನಾದುಲ್ಲ ಶಿವ ಬಾಬನ ಜೋಕ್ಲಾದುಲ್ಲ ಸ್ವರ್ಗುಡ್ ನಿಕ್ಲಿಗೆ ಜ್ಞಾನ ನೆಪ್ಪುಸಿ ನಿರಾಕಾರಿ ಪ್ರಪಂಚ ಮುಕ್ತಿಧಾಮಡುಪ್ಪನಗ ಪಂಡ ನಿರಾಕಾರ ಪ್ರಪಂಚ ಮುಕ್ತಿಧಾಮಡುಪ್ಪನಗಲ ಈ ಜ್ಞಾನ ಒಪ್ಪುಸಿ. ಈ ಜ್ಞಾನ ಶರೀರದ ಜೊತೆನೆ ಸಮಾಪ್ತಿಯಾದ ಒಪ್ಪನು. ಇತನಿಕ್ಲಿಗೆ ಜ್ಞಾನ ಉಂಡು ಒರಿ ಬಾಬನ ಓದವೊಂದುಲ್ಲೇರು. ಇತ್ತೆ ಈ ಗೊಬ್ಬು ಮುಕ್ತಾಯವನುಂಡು. ಮಹತ ಪಾತ್ರಧಾರಿಗಳು ಹಾಜರಾದುಲ್ಲೇರು. ಬಾಬಲ ವೈದ್ಯರು ಒರಿ ದಿನ ಮಹತ ಆತ್ಮಲ್ಲ ಸಹ ಬರಂದುಲ್ಲೇರು. ಏಪ ಮಾತೆರ್ಲ ಬತ್ತದು ಬುಟ್ಪಿರೋ ಅಪಗ ವಿನಾಶ ಆಪುಂಡು ಕೂಡ ಬಾಬಾ ಮಾತೆರ್ಲ ಲೆತಂದು ಹೋಪಿರು. ಮಾತೆರ್ಲ ಪೋಡಾಪುಂಡು ಈ ಪತಿತ ಪ್ರಪಂಚದ ವಿನಾಶ ಇರಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಬೋದು ತಿರಿದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪತಿತೆರದ ಭಾವನಾದ ಮಲ್ಪನ ಕರ್ತವ್ಯ ಓವು ಬಾಬನಾದುಂಡು ಅವೇ ಕರ್ತವ್ಯ ಮಲ್ಪಡಾಪನು. ಮಾತೆರೆಗಳ ಲಕ್ಷಣ ಕೊರಡು ಬಾಬನ ನೆನಪು ಮಲ್ಪಲೆ ಬಕ್ಕ ಪಾವನಾಲೆ. 2 ಈ ಬ್ರಾಹ್ಮಣ ಜೀವನ ದೇವತೆರ್ದಲ ಉತ್ತಮ ಜೀವನ ಆದುಂಡು. ಈ ನಶೆಟ್ಟು ಉಪ್ಪಡಾಪುಂಡು ಬೊಕ್ಕ ಮಾತೆರ್ದಲ ಬುದ್ಧಿಯೋಗೊಂದು ಎತ್ತು ಒರಿ ಪ್ರಿಯತಮನ ನೆನಪು ಮಲ್ಪಡಾಪುಂಡು. ವರದಾನ ತ್ಯಾಗ ಅಂಚಿನ ಸ್ನೇಹದ ಶಕ್ತಿದ ಮೂಲಕ ಸೇವೆಡು ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪನಂಚಿನ ಸ್ನೇಹಿ ಸಹಯೋಗಿ ಭವ. ಎಂಚ ಸುರುಟು ಜ್ಞಾನದ ಶಕ್ತಿದ ಕಡಿಮೆ ಇತ್ತದು ಅಂಡ ತ್ಯಾಗ ಅಂಚಿನ ಸ್ನೇಹದ ಆಧಾರದ್ದು ಸಫಲತೆ ತಿಗದನು. ಬುದ್ಧಿಡು ಬಗೆಲು ರಾತ್ರಿ ಬಾಬಾ ಅವಕ ಯಜ್ಞದ ಕಡೆ ಲಗನಿತ್ತನು. ಮಸ್ತ್ ಪ್ರೀತಿ ಇರುದು ಬಾಬಾ ಅವಕ ಯಜ್ಞ ಹಂಪನ ಶಬ್ದ ಬಿತೈ ಬರನಿತ್ತನು. ಇಂದ್ರಿಯ ಸ್ನೇಹ ಮಾತೆರಲ್ಲ ಸಹಯೋಗಡು ಲೆತ್ತಂದು ಬರ್ತದನು. ಇಂದ್ರಿಯ ಶಕ್ತಿ ಇರ್ದು ಕೇಂದ್ರ ಅಂಡು ಸಕಾರದ ಸ್ನೇಹ ಹೊಡೆದೆ ಮನ್ಮನಾಭವ ಅಂಡು ಸಕಾರದ ಸ್ನೇಹನ ಸಹಯೋಗಿಯಾದ ಮಲ್ತನು. ಇತ್ತೆಲ್ಲ ತ್ಯಾಗ ಅಂಚಿನ ಸ್ನೇಹದ ಶಕ್ತಿ ಇರ್ದು ಮುತ್ತಿಗೆ ಪಾಡುವರಿಂದಿತ್ತಂಡ ಸಫಲತೆ ತಿಕ್ಕಿದು ಬಿಡುವನು. ಸ್ಲೋಗನ್ ಸೂಕ್ಷ್ಮ ದೇವತೆ ಆವುಡು ಬಂದಿತ್ತನ್ನ ವ್ಯರ್ಥ ಪಾತೆರ ಅತ್ತನ ಬೇಜಾರ್ ಮಲ್ಪವನಂಚಿನ ಪಾತೆರದ ಮುಕ್ತವಾಲೆ. ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪಲೆ. ಓವೇ ಪಾತೆರ ಬರಡು ಪ್ರಕೃತಿರ್ದಾವಡು ವ್ಯಕ್ತಿರ್ದಾವಡು ಓವು ಸಹ ಅಚಲ ಸ್ಥಿತಿತ ಆಸನನು ಒಂತೆಲ ಗದ್ದ ಇರಬಲ್ಲಿ. ಈತು ಪಕ್ಕ ಆದುಲ್ಲರು ಅತ್ತೆ ತೂಲೆ ಎಂಚ ಶರೀರ ಒಂಜಿ ವೇಳೆ ಆಸನದ ಮಿತ್ತು ಸ್ಥಿತಾದು ಉಪ್ಪುಜಿ ಪಂಡ ಏರುಪೇರು ಮಲ್ಪುಂಡು. ಇಂದು ಈ ರೀತಿ ಮನಸ್ಸು ಏರುಪೇರು ಮಲ್ಪುಜಿ ಸದಾ ಅಡೋಲ ಒಂತೆಲ ಏರುಪೇರು ಉಪ್ಪಂದೆಪ್ಪಾಡು. ಒಂಜು ವೇಳೆ ಕೆಲವೊಂದ್ಸರಿ ಏರುಪೇರು ಕೆಲವೊಂದ್ಸರಿ ಸ್ಥಿರ ಆಪರು ಬಂದಿತ್ತಂಡ ಸಿಂಹಾಸನಲ ಸಹ ಕೆಲವೊಂದ್ಸರಿ ತಿಕ್ಕೊಂಡು ಕೆಲವೊಂದ್ಸರಿ ತಿಕ್ಕುಚಿ. ಅಚ್ಚ ಓಂ ಶಾಂತಿ.